Hello friends, welcome back to Shetty's Food Health Beauty ಯೂಟ್ಯೂಬ್ ಚಾನಲ್. ಮಾತ್ರೆಲ್ಲ ನಮ್ಮ ಚಾನಲ್ಗೆ ಸ್ವಾಗತ ಮಂತೊಂದು ಇನ್ನಿತ ರೆಸಿಪಿನ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಇನ್ನು ನಾನು ಚಿಕನ್ ಗಿಜಾರ್ಡ್ ರೆಸಿಪಿ ಮಲ್ತೊಂದುಲ್ಲೆ. ಐಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್: ರೆಡ್ ಚಿಲ್ಲಿ, ಕೆಂಪು ಮುಂಚಿ, ಕೊತ್ತಂಬರಿ ಬೀಜ, ಸಬ್ಟೈಟಲ್ ಕೊರ್ತೆ, ಜೀರಿಗೆ, ಮೆಂತೆ, ಪೆಪ್ಪರ್, ಅರಿಶಿನ, ಮಂಜೋಳದ ಪೌಡರ್, ಅಂಚ ಇಡೀ ಗರಂ ಮಸಾಲ ಒಂದಿನ ಪೂರ ನೀಟಾದ ಫ್ರೈ ಮಂತೊಂದು ಡ್ರೈ ರೋಸ್ಟ್ ಮಂತದ ನಿಕಲು ಮಿಕ್ಸ್ಡ್ ಪೌಡರ್ ಮಂತದಿ ಒಂದೆ ನೆಟೆ ಯಾನು ಟೊಮ್ಯಾಟೊ, ಆನಿಯನ್, ಕೊತ್ತಂಬರಿ ಸೊಪ್ಪು, ಗ್ರೀನ್ ಚಿಲ್ಲಿ, ಬೆಳ್ಳುಳ್ಳಿ, ಅಂಚನೆ ಕರಿ ಲೀವ್ಸ್. ಇತ್ತೆ ಮಲ್ಪುನ ವಿಧಾನ ಎಂಚ ಪಂಡ ಯಾನ್ ನೆಟ ಒಂಜಿ ಬಾಣಲೆಗೆ ತೊಂದೆ. ಆ ಬಾಣಲೆ ಬೆಚ್ಚಾನಗ ನಿಕ್ಕಲು ಎಣ್ಣೆಲ ತುಪ್ಪಲ ಪಾಡೊಂದೆ. ಏನು ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದಿಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ ತೂಲೆ ಅಂಚನೆ ಎಂಕ್ಲೆಲ್ನ ಸಪೋರ್ಟ್ ಮನ್ಪುಲೆ. ನನಾತ್ಲ ಎಂಕುಲು ಎಡೆಡ್ಡ ರೆಸಿಪಿನ ಪಾಡುವ. ಸೊ ಇತ್ತ ಒಂದು ಬೆಚ್ಚ ಒಂದು ಬಂದಾಗ ಯಾನ್ ನೆಟ್ಟೆ ಸ್ಲೈಸ್ ಮಂತದ ದೀವೊಂದಿನ ಆನಿಯನನ್ನು ಪಾಡೊಂದಲ್ಲ ಪಂಡ ನೀರುಳ್ಳಿ. ಸೊ ನೀರುಳ್ಳಿ ಒಂದು ಫ್ರೈ ಒಂದು ಬಂದಾಗ ಟೊಮೆಟೊ ಪ್ಯಾಡೊಂದೆ, ಅಂಚನೆ ಗ್ರೀನ್ ಚಿಲ್ಲಿ, ಕರಿ ಲೀವ್ಸ್, ಚಾಪ್ ಮಂತದೀತಿನ ಬೆಳ್ಳುಳ್ಳಿ ಒಂದು ಪೂರ ನಮಕ್ ಈ ಬೆಳ್ಳುಳ್ಳಿ ಪೂರ ಚಾಪ್ ಮಂತದೀಂಡ ಜೋಕುಲ್ಲದಲ್ಲ ಅವೇನು ಸೈಡ್ಗೆ ದೀಪುಜೆರ್ ನಮಕ್ ಅವು ತಿನಿಯರೆಲ್ಲ ಲಾಯ್ಕ್ ಆದಿಪ್ಪುಂಡು. ಸೊ ಒಂದಿತ ನೀಟಾದ ಫ್ರೈ ಮಂತೊಂದೆ ಒಂದು ಸಾಫ್ಟ್ ಆಯ್ ಬೊಕ್ಕ ನೆಕ್ಕ ನಮ್ಮ ಉಪ್ಪುನು ಆ್ಯಡ್ ಮಂತೊನ್ಗ ಯಾನು ನೆಟೆ ಕಲ್ಲುಪ್ಪು ಆ್ಯಡ್ ಮಂತೊನೊಂದುಲ್ಲೆ. ಅಂಚನೆ ಒಂತೆ ಮಂಜೋಳದ ಪೌಡರನ್ನು ಆ್ಯಡ್ ಮಂತೊನ್ಗ ಇದು ನೀಟಾದ ಅವೇನು ಮಾತ ಮಿಕ್ಸ್ ಮಂತೊಂದೆ. ಒಂದು ನಿಕ್ಲೆಗ್ ಒಂಜಿ ಸೈಡ್ ಡಿಶ್ ಆದ ನಿಕಲ್ನ ರೈಸ್ ತೊಟ್ಟಿಗೆ ಯೂಸ್ ಮನ್ಪೊಲಿ. ನೆಟೆ ಯಾನು ಒಂತೆ ಸೋಂಪು ಕಾಳನ್ನ ಆ್ಯಡ್ ಮಂತೊಂದುಲ್ಲೆ. ಒಂತೆ ಯಾನು ಸ್ಪೈಸಸ್ ಪೌಡರ್ ಮನ್ಪುನಾಗ ಆ್ಯಡ್ ಮಂತೊಂದೆ. ಇದು ಜಸ್ಟ್ ನಮಕಿಂಚ ತಿನ್ನಂಗ ಒಂಚೂರು ಬಾಯಿಗೆ ತಿಕ್ಕಂಡ ಲಾಯ್ಕ್ ಹಾಪುಂಡು. ಇತ್ತೆ ಚಿಕನ್ ಗಿಜಾರ್ಡ್ಗೆ ತೊಂದೆ ಅವೇನು ಮಾತ ನೀಟಾದ ಕ್ಲೀನ್ ಮಂತೊಂದು ಇಂಚ ಕಟ್ ಮಂತ್ ದಿವೊಂದೆ. ಚಿಕನ್ ಗಿಜಾರ್ಡ್ ಮಾತ್ರೆಗಳ ಗೊತ್ತಿತ್ತಿಲ್ಲಕ ಒಂದು ಕೊಲೆಸ್ಟ್ರಾಲ್ ಮಟ್ಟನ ಕಮ್ಮಿ ಮನ್ಪುಂಡು. ಅಂಚನೆ ನೆಟ್ಟು ಲೋ ಫ್ಯಾಟ್ ಉಪ್ಪುಂಡು. ಅಂಚನೆ ಒಂದು ನಿಕ್ಲೆಗ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಅಂದೆ ಪನೊಲಿ. ಸೊ ಒಂದೇನು ನಮ್ಮ ಎತ್ತೆ ನಿಕ್ ಆ್ಯಡ್ ಮಂತೊನುಗ ಆ್ಯಡ್ ಮಂತಿ ಬೊಕ್ಕ ನೀಟಾದವೇನು ಒಂಜಿ ಎಡ್ಡೆ ರೀತಿಡು ಮಿಕ್ಸ್ ಮಂತೊಲ್ಲೆ. ಚಾನಲ್ಗೂ ಮಾತ್ರ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ಮಾತ ನಿಕಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ಲ ಮಲ್ಪುಲೆ. ಅಂಚನೆ ಈ ಚಾನಲ್ಗೆ ಲೈಕ್ ಮಂತದ ಸಪೋರ್ಟ್ಲ ಮನ್ಪುಲೆ. ಇತ್ತೆ ಒಂದು ತುಲೆ ಚಿಕನ್ ಎಡ್ಡೆ ರೀತಿಡು ನೀರ್ಲ ಬಿಡ್ತುಂಡು. ಇತ್ತೆ ನಮನೆಕ್ ಪೌಡರ್ ಮಂತದ ಒಂದಿನ ಮಸಾಲೆನ ಆ್ಯಡ್ ಮಲ್ಪುಗ. ನಿಕ್ಲೆಗ್ ಮಸ್ತ್ ಡ್ರೈ ಆದ ಬೋಡಿತ್ತಂಡ ಗ್ಯಾಸನ್ನು ಹೈ ಫ್ಲೇಮ್ ಇಡದಿಂದ ಅವಂತ ನೀರು ಆಜುಂಡು ಬೇಗ. ಸೆಮಿ ಗ್ರೇವಿ ಅಂಡ ಇಂಚ ಮಲ್ಪಲೆ ಒಂದು ನಿಕ್ಲೆಗ್ ಗಂಜಿದೊಟ್ಟಿಗೆಲ್ಲ ಆಪುಂಡು ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆಲ್ಲ ಒಣಸ್ ಮಲ್ಪರೆ
ಲೈಕ್ ಹಾಕೊಂಡು ನೆಕ್ಕೊಂತ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಂತುಂಗ ಒಂಜಿ ಎಡ್ಡೆ ಸೈಡ್ ಡಿಶ್ ಉಂದೆ ಪನೊಲಿ ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು. ನಿಕುಲು ಮಾತೆರ್ಲ నేను ಟ್ರೈ ಮಂತದು ಎಂಚ ಆತಂಡು ನೆಂಕ್ ಕಮೆಂಟ್ ಸೆಕ್ಷನ್ ಪನೊಡು. ತೂಲೆ ನಮ್ಮ ಚಿಕನ್ ಗಿಜಾರ್ಡ್ ರೆಸಿಪಿ ಇತ್ತೆ ನಿಕಲ್ನ ಎದುರುಂಡು. ಸೊ ಎನ್ನ ರೆಸಿಪಿ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಚಾನಲ್ ಸಪೋರ್ಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಂತದು ಬರೀ ಟೆಪ್ನ ನೋಟಿಫಿಕೇಶನ್ ಬೆಲ್ ಐಕಾನನ್ನು ಪ್ರೆಸ್ ಮನ್ಪುಲೆ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.